ತುಳುನಾಡದ ಇತಿಹಾಸ ಪ್ರಸಿದ್ಧ ಗ್ರಾಮಲು ಪಿಲಾರ ಸಾಂತೂರು. ನ್ಯಾಯ ಸತ್ಯ ಧರ್ಮದ ನೆಲೆವೀಡು. ಭಾರ್ಗವ ಮುನಿ ಪ್ರತಿಷ್ಠೆ ಮಲ್ತಿ ಪಿಲಾರ್ದ ಈಸರ ದೇವೇರು. ಜನಕ್ಲೇನ ಉಡಲ್ದ ಭಕ್ತಿಗೆ ಒಲಿಯುನ ಸಾಂತೂರು ಸುಬ್ರಾಯ ದೇವೇರು. ಕಾಲನಿಕೊನು ಮೆರೆಯೊಂದು ಪುನ ಆಲು ಗುರಿನಾಗ ಬೆರ್ಮೆರು. ನಂಬಿನಕ್ಲೆಗು ದೇವೆರೆ ಆಯಿನ ಜಾರಂದಾಯೆ ಜುಮಾದಿ ಬೈದೆರ್ಲು ಕೊಡಮಂದಾಯೆ ಮುಗ್ಗೆರ್ಲು ಕಂಬೆರ್ಲು ನಿಲೆಯಾಯಿನ ಪುಣ್ಯತ್ತಿ ಬೋಡು. ಸಾರ ಜೀವಲೆಗು ಸಾಮರಸ್ಯದ ತುಡರು ತೋಜಾವುನ ಚರ್ಚಲು ಒಂದೇ ಅವಲಿ ಗ್ರಾಮಲಾಯನ ಸಾಂತೂರು ಪಿಲಾರು. ಪೆರಿಯಾಕ್ಲೆನ ಪುರಾಪುದ ಪುಗಾರ್ತೆನು ಒರಿಪಾವರೆ ಗಾತ್ರ. ಈ ಮಣ್ಣದ ಪೊಲಬು ನಮ್ಮ ಜೋಕ್ಲೆಗು ಜವನೆರೆಗು ತೆರಿಪಾದು. ನಮ್ಮ ಸಂಸ್ಕೃತಿ ಸಂಸ್ಕಾರೋಲೇನು ಒರಿಪಾವರೆಗಾದು. ಮೂಜನೆ ವರ್ಷದ ಕೆಸರು ಕಂಡದ ಹಲ್ಲಿದ ಗೊಬ್ಬು ಕಂಡೊಡೊಂಜಿ ದಿನ. ಉಂದೇ ಬರ್ಪಿ ಜುಲೈ 30 ಐತಾರದಾನಿ. ಪಿಲಾರು ಪಾಪು ಕಡೆ ಜಲಕದ ಕಟ್ಟೆದ ಕಂಡೊಡು ನಡಪರೆ ಉಂಡು ಬಂದುಲೆ. ಈ ಮಣ್ಣದ ಗುಣ ತಮೇರಿಗು ಒರ್ತು ಗೊರ್ಪಿನ ಅಂಗಾಲ್ಪೊಡು. ಈ ಲೇಸು ನಡಪರೆ ಉಂಡು. ಮಸ್ತು ಪೊರ್ಲು ಪೊಲುಕೆದ ಗೊಬ್ಬುಲು ತೆಲಿಕೆ ನಲಿಕೆ ಕುಡುತ್ತ ಚಟ್ನಿ ಗಂಜಿದ ಉನಸು. ಗೌಜಿ ಗಮ್ಮತ್ತದ ಈ ಕೂಟಗು ನಿಕ್ಲೇನು ಮೋಕೆಡು ಎತ್ಕೊನ್ನ ಪಿಲಾರು ಸಾಂತೂರು ಜವನೇರಿ.